ಪೂರಕ್ಲೆಲ ಸೊಲ್ಮೆಲು ಯಾನ್ ಚಂದ್ರಿಕಾ ಅನ್ನಪೂರ್ಣಿ ಕಿಚನ್ ನಿಕ್ಲೆ ಮಾತೆರೆಲ ಮೋಕೆಡ್ ಎತ್ಕೊಂಡೊಂದುಲ್ಲೆ. ಇನಿ ನಮ್ಮ ಕಾಂಡೆಗ್ ಒಂಜಿ ತಿಂಡಿ ರೆಡಿ ಮಲ್ಪುಗ. ಬೊದುಲ್ಯರೆ ಪಾಡ್ದಿನ ಅರಿನ್ ನಮ್ಮ ಶೋಕುಲುಂಬುದು ಒಂಜಿ ಮಿಕ್ಸಿ ಜಾರು ಪಾಡ್ಗ. ಐಕ್ ಯಾನ್ ಮೂಜಿ ಪರ್ಂದನ್ ಕಟ್ ಮಲ್ತ್ ಪಾಡೊಂದುಲ್ಲೆ. ಬೊಕ ಬೆಲ್ಲ ನಿಕ್ಲ್ನ ಅನುಸಾರ ನಿಕ್ಲ್ ಏತ್ ಚೀಪೆ ಬೋಡು ಆತ್ ಪಾಡೊನೊಲಿ. ಬೊಕ ತಾರೈ ಒಂಜಿ ಕಪ್ ದಾತ್ ತಾರೈ, ಒಂಜಿ ಮುಕ್ಕಾಲ್ ಚಮಚದಾತ್ ಜೀರಿಗೆ, ಕಾಲು ಚಮಚದಾತ್ ಏಲಕ್ಕಿ, ಒಂಜಿ ಚಮಚದಾತ್ ಉಪ್ಪು, ಒಂತೆ ನೀರು ಪಾಡ್ದು ನಮ್ಮ ಸಣ್ಣ ಕಡೆದ ಪತರ್ಕ. ಇತ್ತೆ ತುಲೆ ನಮ್ಮ ಒಂದು ಕಡೆದಾಂಡ್ ಒಂದಿನ ಒಂಜಿ ಪಾತ್ರೆಗೆ ಪಾಡೋನ್ಗ. ಐಕ್ ನಮ್ಮ ಮೂಲು ಚೂರೇ ಚೂರು ಸೋಡಾ ಪುಡಿ ಪಾಡ್ದು ಶೋಕು ನಮ್ಮ ಇಂಚ ಮಿಕ್ಸ್ ಮಲ್ಪೊಡು. ಚೌಂಟುಡು ಶೋಕು ಮಿಕ್ಸ್ ಆವೊಡು. ನಿಗಲಿ ಟೈಮ್ ಇತ್ತನ ಒಂಜಿ ಅರ್ಧ ಗಂಟೆ ದೀವೊಲಿಲ್ಲ. ಇತ್ತೆ ತುಲೆ ಯಾನ್ ದಿಢೀರಾದ್ ಮಲ್ತೊಂದುಲ್ಲೆ. ಒಂಜಿ ಬಾಣಲೆಗ್ ಕರ್ಬದ ಐಕ್ ಒಂಜಿ ಚಮಚ ನೆಯ್ಯಿ ಪಾಡ್ದು ಒಂದು ಹಿಟ್ಟನ್ನು ಪಾಡ್ದು ನಮ್ಮ ರೆಡ್ ಸೈಡ್ಲ ಕಾಯ್ಪೊಡು. ತುಯರತ ಫ್ರೆಂಡ್ಸ್ ಮಸ್ತ್ ಒಂಜಿ ಸುಲಭ ಪರ್ಂದ್ ಪಾಡ್ದು ನಮ್ಮ ಒಂಜಿ ಕಾಂಡೆಗ್ ತಿಂಡಿ ಮಲ್ಪೊಲಿ. ಖಂಡಿತವರ ನಿಕುಲು ಇಂಚ ಟ್ರೈ ಮಲ್ತೆ ಎಂಚಾತನಂದು ಎಂಕ್ ಕಮೆಂಟ್ ಮಲ್ತ್ ಪನ್ಲೆ. ಇತ್ತೆ ತುಲೆ ಒಂದ್ ಸೈಡ್ ಕಾಯಿಂಡ್ ಇತ್ತೆ ಒಂಜಿ ನಮ್ಮ ಮಗ್ತ್ ಪಾಡ್ಗ. ಮಸ್ತ್ ಸಾಫ್ಟ್ ಆದ್ ಟೇಸ್ಟ್ ಆದಿಪ್ಪುಂಡು. ಖಂಡಿತವರ ಟ್ರೈ ಮಲ್ಪಲೆ. ಇಷ್ಟ ಆಂಡ ಲೈಕ್ ಕೊರ್ಲೆ, ಅಂಚನೆ ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ಪಲೆ. ತುಲೆ ಇತ್ತೆ ರೆಡ್ ಸೈಡ್ಲ ಕಾಯಿಂಡ್ ಇತ್ತೆ ನಮ್ಮೊಂಜಿ ಪ್ಲೇಟ್ ದೆತ್ತೊನ್ಗ. ತುಲೆ ನನೊರ ನಿಕ್ಲೆ ಕಾಯಿ ತೋಜೊಂದು ಚೂರು ನೆಯ್ಯಿ ಬೊಕ್ಕ ಒಂದು ಬಂದ ಪಾಡ್ದು ನಮ್ಮ ರೆಡ್ ಸೈಡ್ಲ ಶೋಕು ಕಾಯ್ಪೊಡು. ನಮ್ಮ ದೋಸೆ ರೆಡಿ ಆಪುಂಡು. ಕಾಂಡ ತಿಂಡಿಗ್ ಪರ್ಂದದ ಒಂಜಿ ತಿಂಡಿ ಎಂಚ ಮಲ್ಪುನಂದು ನಿಕ್ಲೆ ತೋಜ್ಪಾಯ. ತುಲೆ ರೆಡ್ ಸೈಡ್ಲ ಇಂಚ ಮಗ್ತ್ ಪಾಡ್ದು ಕಾಯ್ತಂಡ ಆಂಡ್. ನಿಕ್ಲೆ ಇಷ್ಟಂಡ ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ತ್ ನಮ್ಮ ಚಾನೆಲ್ಗೆ ಸಪೋರ್ಟ್ ಮಲ್ಪಲೆ. ನನ್ನಲ ಸಬ್ಸ್ಕ್ರೈಬ್ ಮಲ್ದಿಜಿಡ ಸಬ್ಸ್ಕ್ರೈಬ್ ಮಲ್ತ್ ಐತ ಬರೀಟ್ ಒಂಜಿ ಬೆಲ್ ಬಟನ್ ಅವೆನ್ ಆಲ್ ಪಂದ್ ಪ್ರೆಸ್ ಮಲ್ಪಲೆ. ತುಲೆ ನಮ್ಮ ತಿಂಡಿ ರೆಡಿ ಆಂಡ್. ಪರ್ಂದ್ ಪಾಡ್ದು ಒಂಜಿ ದೋಸೆ ತುಲೆ ಏತ್ ಸಾಫ್ಟ್ ಆದ್ ಬೈದ್ಂಡ್. ನಿಕ್ಲೆ ಮಾತೆರೆಗ್ಲ ಧನ್ಯವಾದ.